ನಮಸ್ಕಾರ ಮಾತಿರಿಗ್ಲ ಇನಿ ಅನಂಜಿ ಪಕೋಡ ರೆಸಿಪಿನ ಶೇರ್ ಮಂತಂತಲ್ಲೇ ಮೆತ್ತೆ ಸೊಪ್ಪು ಬೊಕ್ಕ ಪದಿಂಗಿ ಬೇಳೆ ಪಾಡ್ದು ಮಸ್ತ್ ಲೈಕ್ ಹಾಕೊಂಡು ಅಂಚನೆ ಟೈಮ್ಲ ಜಾಸ್ತಿ ಬೋಡುಂದಿಜ್ಜಿ ಒಂಜಿ ಕಾಲು ಗಂಟೆದಲ್ಲೇ ಮಲ್ಪೊಲಿ ಬೊಕ್ಕ ನಿಕ್ಕೆ ಹಿಟ್ಟು ಪುರ ದಾಲೆಯನ್ನು ಯೂಸ್ ಮಲ್ತೊಂದಿಜ್ಜಿ ಮೈದಾ ಹಿಟ್ಟಾವಡು ಕಡಲೆ ಹಿಟ್ಟಾವಡು ನಾರ್ಮಲಿ ನಮ್ಮ ಪಕೋಡ ಪುರ ಮಲ್ಪುನಾಗ ಕಡಲೆ ಹಿಟ್ಟು ಪಾಡುವ ಅಂಚನೆ ದಾಲೆ ಹಿಟ್ಟು ಪಾಡ್ರೆ ಇಜ್ಜಿ ಬಲೆ ಅಂಚಂಡ ತೂಕ ಇಂಚ ಮಲ್ಪುನ್ ಪಂದು ಸುರುಕುತುಲೆ ಏನು ಮಲ್ಪ ಒಂಜಿ ಕಪ್ಪುದಾತು ಪದಂಗಿ ಬೆಳೆಯನ್ನು ಒಂಜಿ 2-3 ಸಲ ದಿಕ್ಕದು ನನೆತ್ತದಿದ್ದೆ ಒಂಜಿ 3-4 ಗಂಟೆ ನನೆತ್ತಲೇ ಯಾವುಂಡು ಬೆಚ್ಚ ನೀರು ಪಾಡುವರು ಪಂದಂಡ ಒಂಜಿ ಗಂಟೆಲ ಯಾವುಂಡು ಇತ್ತೆ ನೆತ್ತ ನೀರ್ನ ಅರ್ತೊನ್ಗ ಅಂಚನೆ ನೆತ್ತ ತುಲೆ ಒಂಜಿ ಕಾಲ್ ಪಸಿದಾತಿಯನ್ನು ಬೇತೆನೆ ಒಂಜಿ ಕೋಪುಗೆ ಎತ್ತದಿಪ್ಪೆ ಒಂಜಿ ಸೈಡ್ ಉಡುಪಡಿತ್ತೆ ನಾನು ಈ ಒರಿದಿನ ಬೇಳೆನು ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ಐನಾತ್ ನೀರನ್ನ ಅರ್ತದ ಪಾಡ್ಲೆ ಬೊಕ ಕಡೆನಗಲ ಅಂಚೆನ್ನೆಕ್ ನೀರು ಪುರದಾಲ ಪಾಡ್ರಿಜ್ಜಿ ಇತ್ತಿಂದಿನ ಕಡೆಕ ತರಿಯಾದ ಕಡೆಯೋಡು ಮಿಕ್ಸಿನ ಒಂಜಿ 500 ಸಲ ಆನ್ ಆಫ್ ಮಲ್ತಂಡೆ ಯಾವುಂಡು ಸಣ್ಣ ಪೇಸ್ಟ್ ಮಲ್ಪುನ ಬೊಡ್ಚಿ ತುಲೆ ಇಂಚ ತರಿಯಾದ ಉಪ್ಪೋಡು ಇದೊಂದಿನ ಒಂಜಿ ಬೌಲ್ ಉಪ್ಪಾಡೋನ್ಗ ನಾನು ನಿಕ್ ಏನೊಂಜಿ ಕಾಲ್ ಕಪ್ಪುದತ್ತು ಮೆತ್ತೆ ಸೊಪ್ಪು ಪಾಡೊಂದುಲ್ಲೆ ಒಂಚೂರು ಕಟ್ ಮಲ್ತದ ಪಾಡೊಲ್ಲೆ ಬೊಕ್ಕ ದಂಟ ಪಾಡ್ರೆಗೆ ಇಜ್ಜಿ ಖಾಲಿ ಸೊಪ್ಪು ಮಾತ್ರ ಪಾಡ್ರೆಗೆ ಅಂಚನೆ ಒಂಜಿ ಚೂರ್ಲ ನೀರು ಪೆರವಲ್ಲಿ ಒಂಜಿ 2-3 ಸಲ ದಿಕ್ಕದು ಸರೀಟ್ ನೀರು ಅರ್ತದು ನುಂಗ ಒಂದು ಸೊಪ್ಪುನ ಪಾಡೊಲ್ಲೆ ನೆತ್ತ ಬದಲು ನಿಕುಲು ಪಾಲಕ್ ಸೊಪ್ಪುಲ ಪಾಡೊಲಿ ಆಂಡ ಆ ಫ್ಲೇವರ್ ಆತ್ತೊಂಜಿ ಎಡ್ಡೆ ಬರ್ಪುಜಿ ನಮ್ಮ ಮೆತ್ತೆ ಸೊಪ್ಪು ಮಲ್ತಿಲೆಕ್ಕ ಒಂಜೆಡೆ ಪಾಲಕ್ ಪಾಡುವರ್ ಪಂದಾಂಡ ಈ ಕಸೂರಿ ಮೇತಿ ಬರ್ಪುಣತೆ ಅವೇನು ಒಂಜಿ ಚಮಚದಾತು ಪಾಡೊನ್ನೆ ಅಂಚನೆ ಒಂಜಿ ರೆಡ್ ಕಾಯಿ ಮಿಂಚಿನ ಇಂಚ ಸಣ್ಣ ಕೊಚ್ಚಿದು ಪಾಡೊಂದುಲ್ಲೆ ಖಾರ ತೂವಲ್ಲೆ ಬೋಡ್ಡ ಒಂಜಿಲ ಪಾಡೊಲಿ ಅಂಚನೆ ಒಂಜಿ ಚೂರು ಶುಂಠಿ ಕಟ್ ಮಲ್ದಿನ ಸಣ್ಣ ಕೊಚ್ಚಿದು ಪಾಡೋಡು ಒಂಜಿ 1/2 ಇಂಚ್ ಆಪುನಾತು ಶುಂಠಿ ಪಾಡಂದೆ ಅಂಚನೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ನಾನು ನಿಕ್ಕ ನಮ್ಮ ಸುರುಕಿಗೆ ತೀದಿತ್ತದು ಒಂಜಿ ಕಾಲ್ ಕಪ್ಪುದಾತು ಪದಂಗಿ ಬೇಳೆ ಅವಿನ ಪಾಡೋ ನೋಡು ಅಂಚನೆ ಒಂಜಿ ಕಾಲ್ ಚಮಚದಾತು ಇಂಗದ ಪುಡಿ ಒಂದೇನು ಸ್ಕಿಪ್ ಮಲ್ಪೊಚ್ಚಿ ಫ್ಲೇವರ್ ಎಡ್ಡೆ ಬರ್ಪುಣಿ ಇಂಗು ಪಾಂಡ ಅಂಚನೆ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಒಂಜಿ 1/2 ಚಮಚದಾತು ಪಾಡೊಂದೆ ಬೋಡ್ಡ ಬೊಕ್ಕ ತೂದು ಪಾಂಡ ಅಂಡ್ ಅಂಚನೆ ಒಂಜಿ 1/2 ಚಮಚದಾತು ಖಾರದ ಪುಡಿ ತೂಲೆ ಬೋಡ್ಡ ಪಾಡ್ಲೇಜಿ ನಮ್ಮಲ್ಲೇಜಿ ಮುಂಚಿ ಪಾಡ್ದನತೆ ಕಾಯಿ ಮುಂಚಿ ಇದೊಂದೇನತ್ತ ಲಾಯಕಡೆ ಮಿಕ್ಸ್ ಮಲ್ಪೋಡು ನೀತ ಲಾಯಕಡೆ ಮಿಕ್ಸ್ ಆಂಡ್ ನನ್ನ ತುಲೆ ಇಂಚ ಒಂಜಿ ಚಮಚೋಡು ನೀನು ಬೀಟ್ ಮಲ್ಪೋಡು ಒಂಜಿ 2-3 ನಿಮಿಷ ಆಂಡಲ ಕಂಟಿನ್ಯೂ ಅದು ಬೀಟ್ ಮಲ್ಪೋಡು ಇಂಚ ಪಾಂಡ ಒಂಜಿ ಚೂರು ಪಕ್ಕೋಡು ಉಬ್ಬುದು ಬರ್ಪುಂಡು ಬೊಕ್ಕ ಸಾಫ್ಟ್ ಲಾಪುಂಡು ಮಸ್ತ್ ಈಗಲಿಗೆ ಇಂಚ ಮಲ್ಪರೆ ಇತ್ತೆ ಬಂಗ ಹಾಪುಂಡು ಪಂಡ ಅಂದ ಸುರುಕೆ ನಮ್ಮ ಖಾಲಿ ಹಿಟ್ಟನ್ನೆಲ್ಲ ಬೀಟ್ ಮಲ್ತೊನುಲಿ ಯಾವುದು ನನ್ನ ಫ್ರೈ ಮಲ್ಪರೆ ಅನ್ಮೇಲ್ಪ ಒಂಜಿ ಪ್ಯಾನ್ ಎಣ್ಣೆ ಬೆಚ್ಚ ಮಲ್ಪರೆ ದೀತೆ ನೆಕ್ಕದಲ್ಲ ಜಾಸ್ತಿ ಎಣ್ಣೆ ಬೋಡು ಬಂದಾಲ ಇಜ್ಜಿ ಒಂಜಿ ಚೂರಿ ಯಾವುಂಡು ಇಂಚ ಒಂಜಿ ಚೂರು ಗೆತ್ತದು ಎಣ್ಣೆ ಇಡ್ಬುಡಿ ಎರಡ ಅಂಡ್ ఒక ಎಣ್ಣೆಲ ಅಂಚೆನೆ ಮಸ್ತ್ ಬೆಚ್ಚರೆ ಬಲ್ಲಿ ಮೀಡಿಯಂ ಹಾಟ್ ಅಂಡ ಯಾವುಂಡು ಒಂಜಿ ಚೂರು ಅಡಿಟ್ ಕಾಯಿನೆ ನೀನು ಮಗತ ಪಂಡ ಅಂಡ್ ಬೊಕ ಗ್ಯಾಸಲ್ಲಿ ಅಂಚೆನೆ ಮೀಡಿಯಂ ಫ್ಲೇಮ್ ದೀದೆ ನೀನು ಫ್ರೈ ಮಲ್ಪುಡು ಫಾಸ್ಟ್ ದಿಯರೆ ಪೋಡ್ಚಿ ಪಕ್ಕ ಕಂಚದು ಪೋಪುಂಡು ಬೊಕ ಉಲಾಯಿಡ್ ಬೇಯರ್ಲ ಬೇಯ್ಪುಜಿ ಇದೆಲ್ಲ 2 ಸೈಡ್ಲ ಒಂತೆ ಕೆಂಪಾಂಡ್ ನನ ಪೋಡ್ಡ 1 ನಿಮಿಷ ಒಂದೇನು ಫಾಸ್ಟ್ ದೀತೆ ಇಂಚೆನೆ ಫ್ರೈ ಮಲ್ಪುಗ ಕೈ ಬುಡಂದೆ ಅಪಗ ಉಲ್ಲ ಪಿದೈಡ್ ಮಸ್ತ್ ಕ್ರಿಸ್ಪಿ ಅದು ಬರ್ಪುಂಡು ತುಲಿಂಚ 2 ಸೈಡ್ಲ ಗೋಲ್ಡನ್ ಬ್ರೌನ್ ಆವಡು ಯಾವಿತ್ತು ನೆಂಗೆಪ್ಪುಗ ತೂಲಿ ನಿಕುಲು ಎತ್ತು ಕ್ರಿಸ್ಪಿ ಅದು ಬೈದನ್ ಪಂದು ಈ ಚಲಿತ ಟೈಮ್ಗೆ ನಂಗೆ ಬಾಯಿ ನಾಡೊಂದೆಪ್ಪುಂಡು ದಾಲ ತಿನ್ಕ ಪಂಡದು ಖಂಡಿತ ಅವರ ಟ್ರೈ ಮನ್ಪಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ್ಕ ನಿಕ್ಕ ಸೈಡ್ಗೆ ದಾಲ ಬೋಡ್ ಪಂದಿಜ್ಜಿ ಬೋಡ್ ಪಂದಾಂಡ ಸಾಸ್ ತೊಟ್ಟುಗು ಸರ್ವ್ ಮನ್ಪೊಲಿ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋಗೊಂಚು ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್